Yes, ready? 1, 2, 3. Yan pide barreji. Magu rajjan ready apir. Dura po ayo. Sela singar itu engkala. Agul ಅದು ಕಾಟ್ ಮಾಡ್ತಿದ್ದೆ ರಡ್ಜನ engkala. Guys engkali challenge ಮಾಡ್ರೆ ನಮ್ಮ ಅಮ್ಮ ಬೈದಿರು. Hello guys, welcome back to a new vlog. Ini onchuru changes undu vlog idu. Ini engkala mast malantar comment idu. Food challenge malple, prank malple baravan antaru. Ikonta ini changes. Ini engkala fitness challenge. Ini fitness challenge undu. Apoorva kode alna palayada paatirontulu college. So adaga molna banji gamme malpe diet dipe ancha incha manantulu. Diet atti gym ಹೋಗಬೇಕಂದಿ. Gym ಅವೇ diet ದಿದ್ದು gym pura correct malpe manantinada. ಸೊ ಐಕಾಯಿ ಪಂಡಿತ್ತೆ ಫಸ್ಟಿಗೆ ಸುರು ಕೊಂಚ ಪುಷಪ್ ಆಡ್ರೆ ಹಾಪಣ ತುಲ ಅಂದು ಐಕ್ ರಪ್ಪ ಹೆಂಗೆ ಒಂಜಿ ಅಡೆಗೆ ಪ್ಲ್ಯಾನ್ ಬರ್ತನೆ ಅಡೆಗೆ ಒಂಜಿ ಫಿಟ್ನೆಸ್ ಚಾಲೆಂಜ್ ದಿಕ್ಕ ಅಂದು ತೂಕ ಏರು ಡಿಪ್ಸ್ ಪೂರ ಗೆಪ್ಪೇರು ಜಾಸ್ತಿ ಭಯಂಕರ ಮೊಲ್ಲ ಕೂಡ ಪಂಪಿನಿ ಯಾನ ಮಲ್ಪೆ ಬಾರಿ ಬನಂತುಲು ಏತ್ ಪುಷಪ್ ಆಡೋಲು ಒಂದು ಬಾರಿ ಪುಷಪ್ ಆಡೋಲು ಗ್ಯಾಲೆ ತೂಕ ಕಿಂಕನ ಬೆರಳು ಮಲ್ಪೊಲ ರಡ್ಡು ಕೈ ಪತ್ತದ ಮಲ್ಪೊಲ ಅಂದು ತೂಕ ಇದು ಎಂದನಲ್ಲ ಚಾಲೆಂಜ್ ಏರ್ ಜಾಸ್ತಿ ಪುಷಪ್ ಆಡುವೇನಂದು ಬಲೆ ತೂಕ ಗಾಯ್ಸ್ ಇನಿ ಫುಲ್ ಬರ್ಸ ಕಾಣಿಂಚಿ ಬರ್ಸನೆ ಒಂದಿನಿ ఇక్కడ ಕಾಣೆ ಆದಿತ್ತಜಿ ಬಟ್ ಇತ್ತ ಜಾಸ್ತಿ ಬರೋದುಂಡು ಯಾನ್ ಪಿದೆ ಬರ್ರೆಜ್ಜಿ ಮಗು ರಡ್ಜನ್ ರೆಡಿ ಆಪೇರು ದೂರಪ್ಪ ಅಯ್ಯೋ ಅಯ್ಯೋ ದೂರ ಅಯ್ಯೋ ಪೋರಂಡ ಪಿದೈ ಬಾಬಾ ಮುಟ್ಟುದಿಲೆ ಐತೆ నాకు గమ్మతుండు నమకిది పిదే పోరెత్తుండు అగలిಗೆ రడ్జనలే ముట్టలే అలా ఇంచని ముట్టుకో చెప్పను ముట్టుతో చెప్పను ఇజ్జి డాల పండ ಗೆದ್ದಕ್ಕನು పోరండే ಟಾಟಾ పోరండಪ್ಪ ಬರ್ತಾರ ಪಣದೆ ಕುಳಜಿ ಬರ್ತೈತೆ ಹೆಂಗಲ್ಲ ಆರು ದೂರ ಓನವನಿ ಹಂಗೆ ಇನ್ನು ಮಲ್ದಿನಿ ಬಾಬದ ಅಯ್ಯೋ ಆರು ಮುಟ್ಟದಕ್ಕರೆ ಬಲ್ಲಿ ನಮ್ಮ ಡೈಲಿ ఉంది ఎన్నో సెట్ మళ్ళీ దీపిని అలే ఇంచని డైలీ ఇంచని అందు టాటా ದೂರಾಗೆ ಅಲ್ಲೇ ಕೊರ್ಪಿಂದಿರಿ ಕೊರ್ಲೆ ಬರ್ಬಿಜಾರ ಟಾಟಾ ಬರ್ಬಿಜಾರ ಪೂರ ಕಲ್ದಂತಲಿ ಎಂಚ ಗೆಪ್ಪುನು ಒಂಜಿ ಕೊಡಿಗಾಡು ಸೋನಿದ್ದೆ ಪೋರೆ ಪಪ್ಪ ಹೋಪೇರಂದು ಇಂಚ ಏಯ್ ನೋ ಸೊ ಗಾಯ್ಸ್ ಇತ್ತೆ ರೆಡಿ ಎಂಗನ ಚಾಲೆಂಜ್ ಡಿಪ್ಸ್ ಗೆದ್ದದೇನಾ ಅಂದ್ರೆ ಪುಷಪ್ ಗೆದ್ದ ಏನ್ಸಿನ ಲಾಸ್ಟಿಗೆ ವಿನ್ ಆಯ್ನಾಗರೇನ ಒಂದು ಮಾಡಿ ಪೆಟ್ಟು ವಿನ್ ಆಯ್ನಾಗರೆ ಈರು ಯಾನ್ ನಿನ್ ಸೋತಡಿ ಹೆಂಗ್ ಹಾಕೋನು ಪಿಲ್ಲೋಡು ಬಚ್ಚಾ ಕಿಸ್ ಕೊಡ್ತೀನಿ naughty you teasing me you naughty tuga inja okay ready ಆರು ಬಲೆ ಹಾಯ್ ಬಲೆ ಬೇಗ yes ready 1 2 3 start ಅರಟವಿದು Tipo injured.
ದೊಡ್ಡದಾರಿ ಇದೆಯಾ ಅಯ್ಯೋ ದೇವ ಗಾಯ చాలా ఇంటిలో ఒరికిన దొడ్డదారి ఉండు భారీ ఏదో కింకన బిర్యాల ಜಾಬ್ಗೆ ಒಂದಲ್ಲ ಅಲ್ಲ ಕಿಂಕನ ಬಿರಲ್ದಾಗ ಅವು ಆತ ಇಸಿಂಡು ಕಿಂಕನ ಬಿರಲ್ ಮಲ್ನಾತ್ ತುಯ್ಯರತ್ತೆ ಎಂತ ವೆಂಚ ಮಲ್ತರು ಒಂದು ದೊಡ್ಡದಾರಿ ಉಂಡು ಅಮ್ಮನ ದೊಡ್ಡದಾರಿ ನಾನು ತೂರ ಬರ್ತವಲ್ಲ ಎಂಕಲ್ನ ಆಯಿಸಿ ಅಲ್ಲೇ ಆರೈಸಿದಲ್ಲಿ ಒಂದು ಚಕ್ಕೆಳ್ಳು ಗುಲ್ದಿನಿ ಅಮ್ಮನ ಅಪ್ಪ ಅಮ್ಮನ ದೊಡ್ಡದಾರಿ ಉಂಡು ಅಲ್ಲ ಬಾಸಿರ್ ಬಾತಿರೊಂದು ಉಂತುಲೆ ಸೇಲ ಸಿಂಗಾರಿದ್ರೆ ಎಂಕಲ್ಲ ಅವು ನಮ್ಮೇನ ಮಾಡ್ತಾರೆ ನಾವು ಕಾಸು ಮಲ್ಕೊಂಡವು ಇದು ಸಾರುಂಡು ಏನೇ ನಾಯಿಸಿಗೆ ಹಾಕೋನು ಚಿನ್ನ ಬಂಗಾರಿ ಅನ್ನ ದೂರಪ್ಪ ಕೈ ಕಟ್ಟದ ಬಿದೆ ಪೋರಂಡೆ ಏನೋ ಕಿಂಕನ ಬಿರಲ್ದ ಒಂದು ಬಣ್ಣ ಮಾರೈತೆ ತುಮ್ಸೆ ನಾ ಪಾಯಗ ಪೂರ ಚಾಲೆಂಜ್ ಮಾಡ್ದ ಪೂರ ಆ ಮರ್ಯಾದೆ ಇತ್ತು ನೋಡಿಸಿ ಪ್ರಕಾಶ್ ಎರಡಲ್ಲ ಬಿಡಲ್ಲ ಪಂತ ಕೋಡೆ ಎಂಗನ ಪುಷಪ್ ಗೆತ್ತ ಬಲ್ತಂ ಬರೋದು ಕುಡಂಜಿ ಗಾಯ್ಸ್ ಎಂಕಲಿ ಚಾಲೆಂಜ್ ಪಾಡ್ರೆ ನಾ ಅಮ್ಮ ಬೈದೇರು ಮತ್ತೆ ನಮ್ಮ ಅಮ್ಮನ ಒಂದು ಜೀರ್ಣ ಎಂಕಲೆ ಮಲ್ಪರಾಪಜಿಗೆ ಅಂಚಿನ ಅಂಚ ಅಮ್ಮ ಮಲ್ಪಿರಿಗೆ ಅಂಡ್ ಐದು ಅಮ್ಮ ಎಂಕಲ್ ಟಿಪ್ಸ್ ಪಾಡುವೇರು ತೂಲೆತ್ತೆ ಕುಡಂಜಿ ಈ ಕಣ್ಣಲ್ಲಿ ಇನ್ನೀ ಏನೇನು ನೋಡ್ಬೇಕೋ ಕಾಣೆ ಅಪ್ಪರ ದಾರ ಇದ್ದೀರಿಯಾ ಅಂಜೆ ನಾವು ಅಂಜೆ ಅದೇ ಕೂಡ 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 ಜಾಯ್ನ್ ಆಯ್ತು ಅಂಚತ್ಯಾವ ಡಿಪ್ಸ್ಗೆ ಪುಡಿಯಾ ಅಗುಲ ಅದು ಕಾಟ್ ಮಾಡ್ತಂದ್ರೆ ಎರಡು ಜನ ಹಿಂಗಲ್ಲ ಮಲ್ಪ್ಲೆ ಎಲ್ಲ ತಿಳ್ಕದಿಲ್ಲ ಖುಷಿದಿಲ್ಲ ಆಗಲಿ ಅಲ್ಲ ಈಗ ನಮ್ಮ ಮಾಡ್ದೆ ಅಂತೀನಿ ಚೂರು ಮುಟ್ಟದಿಲ್ಲಮ್ಮ ಚೂರು ಪಿದ ಚೂರು ಹಂಚಿ ತಿತ್ತುವರಡು ತಿತ್ತುವರಡು विराट यही नहीं अभी और सुनिए ನೀವು ರಡ್ಜಲ್ಲ ಫೇಲ್ ಆದ್ರೆ ಬಲೆ ಇದ್ಯಾ ಮಾಡುದಿಲ್ಲ ಹಿಂಚಂದ್ರೆ ಅಮ್ಮ ಬಾರಿ ಜೋಶ್ ಇರಲಿದೆಯಾ ಪಾಡ್ಲಿ ಅಕ್ಕ ಸ್ವೆಟ್ ಪೋಡು ವರ್ಕೌಟ್ ಮಾಡಿ ನಾವು ಯಾಪಲ್ಲ ಬೇಗ ಪೋಡು ಅಲ್ಲ ಮೂತ್ರಿ ರಡ್ಜನ ಎಂಕ ರಡ್ಜನ ಕಾಪಿದಿಲ್ಲಿ ಓ ಯಸ್ ಆಂಡ್ ಬರ್ತೀನಿ ರಡ್ಜ ಅಂತಲ್ಲ ನೀರು ಖಾಲಿ ಒಂದೊಂದೇ ಇತ್ತು ಅಮ್ಮನೊಂದು ಚಾಲೆಂಜ್ ಉಂಡಿಗೆ ಗಾಯ್ಸ್ ಇತ್ತ ಅಮ್ಮನ ಚಾಲೆಂಜ್ ಉಂಟು ತುಲೆ ಅಮ್ಮನ ಚಾಲೆಂಜ್ ಎಂಕಲೆಗೆ ಆಪುಜಿಗೆ ಮಲ್ಪರೆ ಬಟ್ ಸ್ಟಿಲ್ ಏನು ಟ್ರೈ ಮಲ್ಪುವ ಅಪ್ಪಲಕ್ಲೆ ಅಡ ನೀರೇ ಓ ತಲೆ ಮಿಂಚ ಬಲೆ ಆಂಡ್ ಚಾಲೆಂಜ್ ಅಮ್ಮನ ಚಾಲೆಂಜ್ ದಾಲ ಇತ್ತಿಜ ಪೊಟ್ಟು ಚಾಲೆಂಜ್ ರಡ್ಜಲ್ಲ ಫೇಲ್ ಆಗಿದೆ ಫಿಕ್ಸ್ಡ್ ಅಂಡಿನೇ ಬಾಡಾಣ ಈಗ ಅಂಡದಾನೆ ಜಿಮ್ ಹೋಗ್ಬಿಡತ್ತ ಇತ್ತೈತಿ ಓಪಿನ ಡೈಮಂಡ್ ಹೋಗ್ತಾರೆ ವಾ ಅಲ್ಲಿ ನಮ್ಮ ಮಗಲ್ಲ ಮಲ್ಪೋಲ್ಗೆ ಓ ಅಲ್ಲಿ
ಎಂಕಲ್ ನಾರುಶಿಲ ಒಂದು ಪುಷಪ್ ಗೆತ್ತನಲ್ಲ ಒಂದು ವೈರ್ಗೆ ಪಿಲೆ ಮೋನ ಬಾರಿ ವಿರಾಟ್ ಲಕ್ಕ ಲಕ್ನತ್ ಇತೆಯಾನ್ ಅಮ್ಮ ಅಮ್ಮ ಅಮ್ಮಗ ಪೂಜಿ ಒಂಜಿ ಬೋಡತ್ತು ಅವ ಅಬ್ಬಿ ಕಲ್ಪದಿನ ಓಕೆ ಗಾಯ್ಸ್ ತೀರದೆ ಎಂಗಲ್ಲ ಚಾಲೆಂಜ್ ಫೇಲ್ ಆಯ್ತು 2 ಜನ ಅಣ್ಣೆ ವಿನ್ನರ್ ಆಡಿದ್ದೆ ಪುಷಪ್ ಆಂಡ್ ನನ್ನ ಫುಲ್ ಆಫ್ ಮಲ್ಪುಗ ಇತ್ತೆ ಅಪೂರ್ವ ಐಟನಲ್ಲ ವಿನ್ ಆಪಲ್ಲ ತೂಕ ಅದು ಬಾಲಿ ಪ್ರೈಸ್ ಕೊಡ್ತೀನಿ ಬಾರಿ ಇದು ಚಾಲೆಂಜ್ ಮಂಡೋಲು ಇದು ತೂಡಿ ಏನೋ ಮಲ್ಪೋಲು ಅಂತ ತೂಕ ಬರೀ ಈಗ ಇತ್ತೆ ಫುಲ್ ಆಫ್ ಸ್ಪಾಡ್ರೆ ನೇಲೊಂದುಲ್ಲೇರು ಒಂಜಿ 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 ಆಣಲ್ಲ ಅವೇನೇ ಬರ್ದಾರ ಪಂಡ್ರೆ ಅಜ್ಜಿ ಹಾಂ ಹಾಂ ಓಕೆ ಹಾಂ ಪಾಡು ಪೋ ನಾನು 2 ಬಾಟಲ್ ಉಂಡು ಬಲ್ಲ ಪೋ ರೆಡಿ ಸ್ಟಡಿ ಗೋ ನೋಡ ಕೈ ಒಂಚೂರು ಅಗೆಲದಿಲ್ಲ ಏನಾದ್ ಮುಟ್ಟ ಕೈ ಹಾಪುಂಟು ಯಾವಿ ಕಣ್ಣು ಬೋರು ಮಲ್ಲಜ್ಜಿ ಮಲ್ಲಜ್ಜಿ ಯಾವಿ ಜಲೀನಾ ತೆರಿ ಬಿ ಜಲೀನಾ ಒಂದಲ್ಲ ಫೇಲ್ ಇದಲ್ಲ ಪ್ರಯೋಜನ ಇದ್ದೀರಿ ಬಕ್ಕ ಕಾಲಿ ಒಂದು ಪೇರು ಆಣಲೊಟ್ಟು ಕಂಪೇರ್ ಅಲ್ಲ ಪೇರು ಕೊಂಡೋಲ್ದಾದ ಆಣಲೊಟ್ಟು ಕಮ್ಮಿ ಇಲ್ಲ ಅಂತುಲಿ ಎಂಚಿನ ಒಂಜಿ ಒಂಜಿಗೆ ಪರ ಕಾಯಿಸ್ ಬಕ್ಕ ಕೊಡದ ಎಂಕಲ್ ಫಿಶ್ದ ಬಾಂಗಡೆ ಫಿಶ್ ಫ್ರೈ ಮಲ್ದಿನ ಪುಳಿ ಪಾಡ್ದು ಜನ ಅಂದೆ ಆಕ್ಚುಲಿ ಪಾಡ್ದ ಮೇರ ಅವು ಕಟ್ ಮಲ್ದೆ ರೆಡಿ ಮಲ್ತಿನ ಅವು ಇತ್ತೆ ಉಂಡ ತುಪ್ಪೇನೆ ಬಿಡಿ ಇತ್ತ ಮನೆಕ್ಕೆ ನಾ ಆ್ಯಡ್ ಮಲ್ಪೆ ಬಟ್ ಪುಳಿ ಪಾಡ್ದ ನೀವು ಝೂಮ್ ಅಲ್ಲಿ ತುಯ್ಯಾಡ ಗೊತ್ತಾಗ್ನು ಪುಳಿ ಉಂಡೈತಿ ನಾನು ತುಯ್ಯಕಿ ಅಂತ ಒಂದು ಸಾರಿ ಎನ್ನ ಎಂಕಲ್ನ ಮಿಸ್ಟೇಕ್ ಅವು ನಾನು ವಿಡಿಯೋ ಎಡ್ ಮಲ್ಪನಾಗ ಎನ್ನ ಮಿಸ್ಟೇಕ್ ವಿಡಿಯೋ ಎಡ್ ಮಲ್ಪನಾಗ ಅವು ಕಟ್ಟಾಂಡೆ ಸಾರಿ ಗಾಯ್ಸ್ ಪುಳಿ ಪಾವಡು ಅವು ವಿಡಿಯೋ ಎಡಿಟ್ ಮಲ್ಪನಾಗ ಡಿಸ್ಟರ್ಬೆನ್ಸ್ ಇತ್ತು ಪಂಡ ಜೋಕುಲ್ ಪುರ ಕಿಕ್ಕಿರಿ ಮಲ್ಲಜ್ಜಿ ಅವು ನಮ್ಮ ರೀಸನ್ ಕೊರ ರ್ಯಾಪಜ್ಜಿ ಬಟ್ ಏನು ಕರೆಕ್ಟ್ ಮಲ್ದೋಡು ಬಟ್ ಏನ ಮಿಸ್ಟೇಕ್ ಅವು ಗಾಯ್ಸ್ ಹೆಂಗಲ್ಲ ಒಂದು ಚಾಲೆಂಜ್ ಆಂಡು ಇತ್ತೆ ಕೊಡನ್ ಚಾಲೆಂಜ್ ಮತ್ತೆ ಪನ್ನಿ ಉಂಟು ಚಾಲೆಂಜ್ ಗಾಯ್ಸ್ ತುಲೆ ಮೂಲು ಕಿಟ್ ರೆಡಿ ಆತಂಡೆ ಅಂಚನೆ ಹಾಂ ಅಂಚನೆ